ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ. ಮಾತೆರೆಗ್ಲ ಇಂಚೊಲ್ಲರು? ಇನಿಯನ್ ಜೆಂಜಿದ ಒಂಜಿ ಗಸಿ ಎಂಚ ಮಲ್ಪುನು ಪಂದ್ ತೋಜವೆ. ಸುಕ್ಕತ್ ಕಡೆದ ಗಸಿ ಮಲ್ಪುನು. ಜೆಂಜಿ ಒಂತೆ ಎಲಿಲ್ಯ ಅಂಡ ಲಾಯ್ಕ್ ಮಾಸ ಉಂಡು ಮಾತ್ರ ಇತ್ತದ ಜೆಂಜಿಡ್. ಬಲೆ ಎಂಚಂಡ ತೂಕ ಎಂಚ ಮಲ್ಪುನು ಪಂದ್. ತುಲೆನ್ ಮುಲ್ಪ ಜೆಂಜಿನ್ ಪೂರ ಕ್ಲೀನ್ ಮಲ್ತದ ಕಟ್ ಮಲ್ತ್ ಕನತ್ತೆ. ನಾನೊಂದಿನ ಬೇರೆ ದಿಕ್ಕ. ಜೆಂಜಿ ಬೆಯ್ಯರೆ ಜಾಸ್ತಿ ನೀರು ಪಾಡೊಡ್ಚಿ, ಒಂಜಿ ಲೋಟದಾತ್ ಪಾಡೊಲ್ಲೆ. ಮುಲ್ಪ ಏನ್ ಒಂಜಿ ಎಲ್ಯ ಲೋಟೆಡ್ ಒಂಜಿ ಲೋಟದ ಅಂದಾಜಿಡ್ ನೀರು ಪಾಡೊಂದುಲ್ಲೆ. ಅಂಚನೆ ರುಚಿಕ್ ಬೋಡಾಯಿನಾತ್ ಉಪ್ಪು, ಬೊಕ ಒಂಜಿ ರಡ್ಡ್ ಚಿಮ್ಟಿ ಆಪುನಾತ್ ಮಂಜಲ್ದ ಪೊಡಿ. ಅಂಚನೆ ಮುಲ್ಪ ಒಂಜಿ ಅರ್ಧ ನೀರುಳ್ಳಿನ ಇಂಚ ಸಣ್ಣ ಕೊಚ್ಚಿದ್ ಪಾಡೊಂದುಲ್ಲೆ. ಒರೊಂದಿನ ಲಾಯ್ಕಡ್ ಮಿಕ್ಸ್ ಮಲ್ಪುಗ. ಬೊಕ ಒಂದು ಜಿಂಜಿ ಎಲಿಲ್ಯತೆ, ಅಂಚ ಅದೊಂಜಿ 3ರ್ದ್ 4 ನಿಮಿಷ ಮುಟ್ಟ ಸಿಕೆ ಬತ್ತಂಡ ಯಾವುಂಡು. ಮಲ್ಲ ಜಿಂಜಿ ಆಂಡ ಒಂಜಿ 2 ನಿಮಿಷ ಜಾಸ್ತಿ ಬೇಯ್ಪವೊನ್ನೆ. ನನ ಕಡೆಯರೆ ಎನ್ ಮುಲ್ಪ ಒಂಜಿ ಮಿಕ್ಸಿ ಜಾರ್ಗ್ ಒಂಜಿ ಎಲ್ಯ ತಾರೆದ ಅರ್ಧ ಗಡಿದಾತ್ ತಾರೆನ ಪೆರೆದ್ ಪಾಡೊಂದುಲ್ಲೆ. ಜೆಂಜಿ ಒಂತೆ, ಅಂಚಾದ್ ಅರೆಪ್ಲೆನ್ ಒಂತೆನೆ ಮಲ್ತೊಂದುಲ್ಲೆ. ಜೆಂಜಿ ಜಾಸ್ತಿ ಇತ್ತಂಡ ಮಿನಿ ತಾರೆಲ ಒಂತೆ ಜಾಸ್ತಿ ಪಾಡ್ಲೆ. ಬೊಕ ಸಾಮಾನ್ಲ ಅಂಚೆನೆ ಒಂಜಿ ರಡ್ಡ್ ರಡ್ಡ್ ಜಾಸ್ತಿ ಪಾಡಿ ಅಂಡಾಂಡ್. ಇತ್ತೆ ನೆಕ್ಕೆ ಯಾನ್ ಮುಲ್ಪ 2 ಚಮಚದಾತ್ ಕೊತ್ತಂಬರಿ ಪಾಡೊಂದುಲ್ಲೆ, ಪೊತುದಿನ ಕೊತ್ತಂಬರಿ. ಅಂಚೆನೆ ಒಂಜಿ ಕಾಲ್ ಚಮಚದಾತ್ ಪೊತುದಿನ ಜೀರಿಗೆ. ಬೊಕ ಸಾಸಿವೆ ತುಲೆ ಒಂಜಿ ಚೂರು ಚಮಚದ ಕೊಡಿಟ್ ಪಾಡೊಂದುಲ್ಲೆ. ಉಂದುಲ ಅಂಚೆನೆ ಪೊತುದೆ ಪಾಡೊಡು. ಅಂಚೆನೆ ಮೆತ್ತೆಲ ಅಂಚೆನೆ ಒಂಜಿ 7ರ್ದ್ ಎಡ್ಮ ಮೆತ್ತೆ. ಬೊಕ ಪುಳಿ ಮುಲ್ಪ ಯಾನ್ ಒಂಜಿ ನಾಲೈನ್ ಬಿತ್ತಾಪುನಾತ್ ಪಾಡೊಂದೆ. ಉಂದೊಂತೆ ಪುಳಿ ಕಡಕ್ ಉಂಡು, ಅಂಚಾದ್ ಯಾನ್ ಒಂತೆನೆ ಪಾಡೊಂದುಲ್ಲೆ. ಇಜ್ಜಿ ಪಂದಾಂಡ ನಿಕುಲು ಬೇಯ್ನಾಗ ಒಂಜಿ ರಡ್ಡ್ ಟೊಮೆಟೊಲ ಮೂರ್ದು ಪಾಡೊಲಿ. ನನ ಖಾರಗು ಮುಂಚಿ, ಉದ್ದ ಮುಂಚಿ ಯಾನ್ ಒಂಜಿ ನಾಲ್ ಗೆತೊಂದೆ. ಅಂಚೆನೆ ಕುದ್ಯ ಮುಂಚಿ ಒಂಜಿ ಐನ್. ಖಾರ ಜಾಸ್ತಿ ಆಪುಂಡು ಪಂದಾಂಡ ಒಂಜಿ ರಡ್ಡ್ ಮುಂಚಿ ಕಮ್ಮಿ ಮಂತೊನ್ಲೆ. ಅಂಚನೆ ಒಂಜಿ ರಡ್ಡ್ ಅರಿ ಆಪುನತ್ ಬೆಳ್ಳುಳ್ಳಿ. ನನ ನೆಕ್ಕ್ ಒಂತೆಂತೆನೆ ನೀರು ಪಾಡ್ದು ಒಂತೆ ಗಟ್ಟಿಯ ಕಡೆಯೋಡು ಗಸಿ ತಲೆಕ. ಮಸ್ತ್ ನೀರು ಪಾಡ್ದು ತೆಲ್ಪು ಮಲ್ಪೆರೆ ಪೋಡ್ಚಿ. ಯಾನ್ ಉಂದೆನ್ ಕಡೆದು ಕನಪೆ. ತುಲೆ ಅಂಚನೆ ಮುಲ್ಪ ಜೆಂಜಿಲ ಬೇಯ್ದುಂಡು. ಐತ ನೀರ್ಲ ತುಲೆ ಆಜಿದ್ ಒಂಜಿ ಚೂರು ಇಪ್ಪುಂಡು ನೀರು. ನನ ನೆಕ್ಕ್ ಅರೆಪುನು ಕೂಟೊಂಗ. ಅರೆಪು ತುಲೆ ಇಂಚ ದಪ್ಪನೆ ಇಪ್ಪೊಡು. ಮಸ್ತ್ ತೆಲ್ಪು ಮಿನಿ ಮನ್ಪೆರೆ ಪೋಡ್ಚಿ, ಅವು ಬೊಕ್ಕ ರಸ ತಲೆಕ ಆಪುಂಡು. ಇತ್ತೆ ಒಂಜಿ ಕಾಲ್ ಲೋಟದತ್ ಮಿಕ್ಸಿಗೆ ನೀರು ಪಾಡ್ದು ಪಾಡೊಂದುಲ್ಲೆ. ಅಂಚನೆ ಉಪ್ಪುಲ ತೂಲೆ, ಬೋಡ ಪಾಡಿಯರಂಡ. ಒಂಜೇಳು ಪುಳಿ ಚಪ್ಪೆ ಇತ್ತುಂಡು ಪಂದಾಂಡ ಒಂಜಿ ಟೊಮೆಟೊನ್ ಸಣ್ಣ ಕುಚಿದ್ ಪಾಡೊನ್ಲೆ, ಒಟ್ಟುಗು ಬೇಯ್ಪುಂಡು. ನನ ಲಾಯ್ಕೊಡು ಕೊದ್ಯೋಡು ಅರೆಪು. ಯಾನ್ ನಿಕ್ ಒಗ್ಗರಣೆ ಕೊರೊಂದಿಜ್ಜಿ. ನಿಕುಲು ಒಂಜಿ ವೇಳೆ ಒಗ್ಗರಣೆ ಕೊರ್ಪರ್ ಪಂದಾಂಡ ತಾರೆದೆಣ್ಣೆಗ್ ಒಂಜಿ ಚೂರು ನೀರುಳ್ಳಿ ಬೊಕ್ಕ ಬೇಸೊಪ್ಪುನು ಕೆಂಪಾಪುನೊಟ್ಟು ಕಾಯದ್ ಪಾಡ್ಲೆ. ತುಲೆ ಯಾನ್ ಮುಲ್ಪ ಖಾಲಿ ಬೇಸೊಪ್ಪುನು ಫ್ಲೇವರ್ಗೋಸ್ಕರ ಪಾಡೊಂದುಲ್ಲೆ. ಒಟ್ಟುಗು ಬೋಡಂತ ಕೊತ್ತಂಬರಿ ಸೊಪ್ಪುಲ ಪಾಡೊಲಿ. ತೂಯೆರತೆ ಜೆಂಜಿದ ಗಸಿ ಎಂಚ ಮಲ್ಪುನು ಪಂದ್. ಖಂಡಿತ ಒರ ಟ್ರೈ ಮಲ್ಪುಲೆ, ಮಸ್ತ್ ಟೇಸ್ಟ್ ಆಪುಂಡು. ಸರಿ, ಅಂಚಂಡ ರೆಸಿಪಿ ಇಷ್ಟ ಆಂಡ ವೀಡಿಯೋ ಒಂಜಿ ಲೈಕ್ ಕೊರ್ಲೆ. ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ. Bye bye.